ಹಲೋ ನಮಸ್ಕಾರ ಮಾತೆರೆಗ್ಲ ಯಾನ್ ದಿವ್ಯಾ ಹರಿಪ್ರಸಾದ್ ಪಿರವುಡು ಎನ್ನ ಹಸ್ಬೆಂಡ್ ಬರೋ ಒಂದು ತಯಾರತೆ ಸೊ ಇಂಕುಲು ಇನಿ ದೂರ ಪೋಂದುಲ್ಲ ಪಂಡ ರಡ್ಡ್ ಕಡೆಗೆ ಪೋಂದುಲ್ಲ ಒಂಜಿ ಕಡೆ ದಾದ ಪಂಡ ಈ ಪಾಲದ ಪ್ಲೇಟ್ಸ್ ಪುರ ಮನ್ಪೆರದೆ ಅಲ್ಪ ಒಂಜಿ ಫ್ಯಾಕ್ಟ್ರಿ ಉಂಡು ಗಂಜಿ ಮಠದ ಅವನು ಇಂಗ್ಲೆ ಪ್ಲೇಟ್ಸ್ ದೆತೊಂದೈತೆ ನೈಕ್ ಅಡೆಗೆ ಒಂಜಿ ಪೋಂದುಲ್ಲ ನೆಕ್ಸ್ಟ್ ಕುಡೊಂಜಿ ದೂರ ಪಂಡ ಎಂಕಲ್ನ ಒಂಜಿ ಇಲ್ಲ ಒಂದುಂಡು ಸೊ ಅಲ್ಪ ಐನೊಂಚೂರು ದಾದ ಪುರ ಆತುಂಡು ಪಂದ್ ತೂಯರೆ ಪೋಂದುಲ್ಲ ಏರೆಗ್ ಮಾತ ಎನ್ನ ವೀಡಿಯೋಸ್ ಪುರ ಇಷ್ಟ ಆಪುಂಡ ಅಕುಲು ಮಾತ ಲೈಕ್ ಮನ್ಪಲೆ ಅಂಚಿನ ಕಮೆಂಟ್ ಮನ್ಪಲೆ ಏರು ನ್ಯೂ ತೂವೊಂದುಲ್ಲಾರ ಅಕುಲು ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಪನೊಂದು ತುಂಬುದ ವೀಡಿಯೋನು ತೂಕಾಬಲೆ ಯಾನ್ ಹರಿಪ್ರಸಾದ್ ಮೀನ್ ಅಕ್ಕರ ಸ್ವಲ್ಪ ಪ್ಲೇಸ್ ಮಲ್ಲಿ ಒಂದು ಗಂಜಿ ಮಠ ಎಂಚ ಪ್ಲೇಟ್ಸ್ ಮತ್ತೆ ಎಂಚ ರೇಟ್ ನಿ ಒಂದು ಫ್ಯಾಕ್ಟ್ರಿ ಪ್ರೈಸ್ ಮಲ್ಲ ಪ್ಲೇಟ್ ಮತ್ತೆ 8 ರೂಪಾಯಿ ಉಂಟು ಒಕ್ಕ 15 4 10 ಇಂಚಿಗೆ 4 ರೂಪಾಯಿ ಉಂಟು ಒಕ್ಕ ವೆರೈಟೀಸ್ ಉಂಟು ಸುಮಾರು ವೆರೈಟೀಸ್ ಉಂಟು ಬಲೆ ಏತ್ ಟೈಪ್ ದ ಮಲ್ಪರ್ ಪ್ಲೇಟ್ಸ್ ಪುರ ನಿಕುಲು 23 ಟೈಪ್ ಉಂಟು ಕಂಪಾರ್ಟ್ಮೆಂಟ್ ಪ್ಲೇಟ್ ಕಂಪಾರ್ಟ್ಮೆಂಟ್ ಮತ್ತೆ ಎಕ್ಸ್ಪೋರ್ಟ್ ರೆಡಿ ಆತಿನ ಇಂದೆಂಚ ಪ್ರೈಸ್ ಫ್ರೆಂಚ್ ಇಂದು ಪುರ ಪನ್ಲೆಗೆ ಮಾತ್ರ ಗೊಂಜಿ ರೇಟಾ ಇಂಚ ಕಸ್ಟಮರ್ ಡೈರೆಕ್ಟ್ ಬರ್ತಾಳೆ ಬಂಡ ಇತ್ತೆ 1000 ಮಿತ್ತು ಮತ್ತೆ ದೆತೊಂಡ ಚೂರು ಕಮ್ಮಿ ಅಂತ ಕೊರ್ಪ ನೂದಿರ್ನು ಮತ್ತ ಫ್ಯಾಕ್ಟರಿ ಪ್ರೈಸ್ ಅಂದ ಓಕೆ ಅಪ್ಪದನ ಮತ್ತ ಅವು ಬ್ಯಾಂಗ್ಳೂರಿಂದ ದೀಪ ದೀಪರು ನಿಂಬೆ ಬೂಲಿ ಕಟ್ ಮಾಡ್ತದೆ ರೈಟ್ ಎಣ್ಣೆ ಬಾರ್ದು ಬತ್ತಿದ್ದು ದೀಪ ದೀಪ ಮೂಲ್ ಮಾಲ್ಪುಜೀರ ಬ್ಯಾಂಗ್ಳೂರು ಮಾತ ಮಾಡ್ತೀವಿ ಅಂಚ ಅಂಚ ಓಕೆ ಸರಿ ನಿಖಲೊಂಜಿ ಕಾರ್ಡ್ ಕೊರ್ಲೆ ಗ್ರೇಟ್ ಭೀಮಾ ದೀಪಾವಳಿ ಫೆಸ್ಟಿವಲ್ ನೊಂದಿಗೆ ಸೆಪ್ಟೆಂಬರ್ 22ರಿಂದ ಅಕ್ಟೋಬರ್ 26ರವರೆಗೆ ನಿಮ್ಮ ಆಚರಣೆಗಳು ಎನ್ನ ದಿವ್ಯ ಹರಿಪ್ರಸಾದ್ ಅಫಿಷಿಯಲ್ ಯುವಿ ನೇಚರ್ಸ್ ಬಂದು ಮೂಲಕುಲು ಪ್ಲೇಟ್ಸ್ ಪ್ರಬೋಡ ಅಂಡ ಹೋಲ್ಸೇಲ್ ರೇಟ್ ಕೊಡ್ಪೇರು 200 ರೂಪಾಯಿ ಮಿಕ್ಕಿದ ತೊಂಡ ನಮಕ್ ಹೋಲ್ಸೇಲ್ ರೇಟ್ ಕೊಡ್ಪೇರು ಇದನ್ನ ಫ್ಯಾಕ್ಟರಿ ಪ್ರೈಸ್ ಕೊಡ್ಪೇರು ಏನೇ ಮತ್ತೆ ಬೋರ್ಡ್ ಅಡೆ ಹೋಗಿ ವಿಸಿಟ್ ಕೊಡ್ರು ಪೆಟ್ರೋಲ್ ಪಂಪ್ಗೆ ಬತ್ತಾ ಮುಲ್ಪ ಪೆಟ್ರೋಲ್ ಪಾಡ್ರೆ ಒಂದು ದಿವ್ಯನ ಮಾಮ ಇದು ಒಂದು ದಿವ್ಯನ ಪತಿ ದೇವಿರು ಅವು ಪಂಪದ ಡೀಸೆಲ್ ಬಾಡ್ನ ಕಾರಣ ಪುದರ್ ಎಂಗ್ಲೇ ಗೊತ್ತು ಜಿ
ಲಾಸ್ಟ್ಗೆ ಎಂಕುಲು ಈವ್ನಿಂಗ್ ಊದು ಪೂಜಾ ಒಂತೋಡು ಪೊಳಲಿದ ಅಡೆ ಪೋಯ ಅಂಚೆನೆ ಈ ವಿಡಿಯೋ ಜಾಸ್ತಿ ವಿಡಿಯೋ ದೆಪ್ಪರಾಯ್ಚಿ ಇಂಕ ಅವ್ಲು ಮಸ್ತ್ ಜನ ಇತ್ತೇರು. ಸೊ ಏರಿಗೆ ಮತ್ತೆ ಎನ್ನ ವಿಡಿಯೋ ಇಷ್ಟ ಆದಿತ್ತನ್ನ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಡೋಂಟ್ ಫರ್ಗೆಟ್ ಟು ಸಬ್ಸ್ಕ್ರೈಬ್ ಅನ್ನೋದು ದುಂಬುದ ವಿಡಿಯೋ ಬರ್ಪನ ಮಟ್ಟ ಟಾಟಾ ಬೈ ಬಾಯ್.